ಅಜ್ಜನ ಕಾರ್ಮಿಕ ಮಾತ್ರೆಗಳ ಗೊತ್ತಿದ್ದ ವಿಷಯ ಇವಂಜಿ ಅಜ್ಜನ ಕಾರ್ಮಿಕದ ನಮ್ಮ ಊರದ ಬಾಲೆ ತೃಪ್ತಿ ಉಚ್ಚಿಲ್ ಮೇರ್ನ ಸೊರಟು ಇವಂಜಿ ಅಜ್ಜನ ಅಭಯ ಪಂಪನಂಚಿನ ಪದ್ಯನ ಮೂಲಿನಿತ ರಿಲೀಸ್ ಮಾಡ್ತಾರವಲ್ಲ ಬತ್ತಿಂಚಿ ಮಾತಾ ಭಗವದ್ಭಕ್ತ ಬಾಂಧವರಿಗೆ ಪ್ರೀತಿಯ ಸ್ವಾಗತ ಮಲ್ತಂದು ವೇದಿಕೆಗೆ ಇನ್ನಿತ ಇವಂಜಿ ವೇದಿಕೆಗೆ ಇವಂಜಿ ಅಜ್ಜನ ಕೊರಗಜ್ಜನ ಕಟ್ಟದ ರುಬಾರಿಲು ಆಯನಂಚಿನ ಶ್ರೀ ರಾಮಚಂದ್ರ ಉಚ್ಚಿಲ್ನ ದಯಮಲ್ತದ ಯಾನ ವೇದಿಕೆಗೆ ಆತ್ಮೀಯವಾದ ಬರಮಲ್ತದಲ್ಲ ಅವೇ ರೀತಿ ಅಡ್ಕ ಶ್ರೀ ಭಗವತಿ ಕ್ಷೇತ್ರದ ದೈವಪಾತ್ರಿ ಆಯನಂಚಿನ ಶ್ರೀ ನವೀನ್ ಬೆಳ್ಚಪಾಡಿರ ದಯಮಲ್ತದಲ್ಲ ಇರು ವೇದಿಕೆಗೆ ಬರಡು ಪಂಡದು ಈಡ ವಿನಮ್ರವಾದ ವಿನಂತಿನ ಮಲ್ತದಲ್ಲ ಅವೇ ರೀತಿ ಸಾಯಿ ಪರಿವಾರ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯಾದಿತ ಸದಸ್ಯರ ನೆಂಚಿನ ಶಬಿತ್ತು ಉಚ್ಚಿಲ್ಲ ದಯಮಲ್ತದ ವೇದಿಕೆಗೆ ಬರಡು ಪಂಡದಕ್ಕೆ ಏನೋದಿಲ್ಲ ಅವೇ ರೀತಿ ಏನಿತ ಪದ್ಯನು ಪಂಡದ ನಿರ್ದೇಶನ ಮಲ್ತನಂಚಿನ ತೃಪ್ತಿ ಉಚ್ಚಿಲ್ ಹಿನ್ನೆಲೆ ಗಾಯಕರಾಯನಂಚಿನ ಎಜೆ ಇನ್ಸ್ಟಿಟ್ಯೂಟ್ ಉಪನ್ಯಾಸಕರಾಯನಂಚಿನ ತೃಪ್ತಿ ಉಚ್ಚಿಲ್ ದಯಮಲ್ತದ ವೇದಿಕೆಗೆ ಬರಡು ಪಂಡದು ವಿನಮ್ರವಾದ ವಿನಂತಿನ ಮಲ್ತದಲ್ಲ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವ ಕಾರ್ಯೇಶು ಸರ್ವದ ಸರ್ವ ಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮಸ್ತುತಿ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಸ್ವಾಮಿ ಅಜ್ಜ ಇನಿ ಮಲ್ಪನಂಚಿನ ಒವ್ವೆ ಕಾರ್ಯ ನಿರ್ವಿಘ್ನವಾದ ಕಡೆಮುಟ್ಟಡ ನೆರವೇರಡು ಆರ್ ಮಲ್ತನಂಚಿನ ಕಾರ್ಯ ದುಂಬುಗು ಪ್ರಶಂಸನೆ ಪಡೆದು ಪಂಡದು ಮಾತಾ ದೈವ ದೇವರೆಡ್ಲ ಪ್ರಾರ್ಥನೆ ಮಲ್ತೊಂದು ಇವಂಜಿ ಕಾರ್ಯಕ್ರಮಗೂ ನಮ್ಮೊಟ್ಟಿಗೆ ಪುನಂಚಿನ ಶ್ರೀ ರಾಮಚಂದ್ರ ಉಚ್ಚಿಲ್ ಇವಂಜಿ ಅಜ್ಜನ ಕಟ್ಟದ ರುವಾರಿಲ ದುಪ್ಪೇರಿ ಇವಂಜಿ ಅಜ್ಜನ ಕಟ್ಟದ ಸಮಿತಿನ ನಡಪ ಒಂದು ನಮ್ಮೊಟ್ಟಿಗೆ ಇತ್ತನಂಚಿನ ರಾಮಚಂದ್ರ ಉಚ್ಚಿಲ್ ಮೇರೆಗೆ ಪ್ರೀತಿದ ಸ್ವಾಗತವನ್ನು ಮಲ್ತೋದಿಲ್ಲ ಅವೇ ರೀತಿ ಇವಂಜಿ ಕಾರ್ಯಕ್ರಮಗೂ ನಮ್ಮೊಟ್ಟಿಗೆ ಉಪನಂಚಿನ ಅಡ್ಕ ಶ್ರೀ ಭಗವತಿ ಕ್ಷೇತ್ರದ ದೈವದ ಪಾತ್ರಿ ಭವ್ಯ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಗೂ ಎಂಗಳೊಟ್ಟಿಗೆ ಬೆರಿ ಸಹಾಯದ ಬೆರಿ ಬೊಟ್ಟುದು ಎಂಗಳೊಟ್ಟಿಗೆ ಸಹಕಾರ ಕೊಲ್ಪುರಂಚಿನ ನವೀನ್ ಬಳ್ಚಪಾಡ್ಯರ ನಮ್ಮೊಟ್ಟಿಗೆ ಅರೆಗ್ಲ ಪ್ರೀತಿದ ಸ್ವಾಗತವನ್ನು ಮಲ್ತೊಂದಿಲ್ಲ ಅವೇ ರೀತಿ ಈ ಕಾರ್ಯಕ್ರಮಡು ಸಾಯಿ ಪರಿವಾರ ಟ್ರಸ್ಟ್ ರಿಜಿಸ್ಟರ್ಡ್ ತೊಕ್ಕೋಟು ನಿತ ಸದಸ್ಯರ ಸವಿತು ಉಚ್ಚಿಲ್ ಅವರಿಗ್ಲ ಸ್ವಾಗತ ಮಲ್ತೊಂದು ತೃಪ್ತಿ ಉಚ್ಚಿಲ್ ಮೇರ್ನ ಬಗ್ಗೆ ಪನೋಡುಂದಾಲಜ್ಜಿ ಕರಿನ ಕೆಲವು ದಿನ ದುಂಬು ಸ್ವಾತಂತ್ರ್ಯ ಹೋರಾಟಗಾರರ ನೆಂಚಿನ ನಾರಾಯಣ ತಲಪಾಡಿ ಮೇರ್ನ ಪುಳ್ಳಿ ಅವೇ ರೀತಿ ಹರೀಶ್ ತಲಪಾಡಿ ಯಶವಂತಿ ಉಚ್ಚಿಲ ಮೇರ್ನ ಮಗಲಾದ ಉಚ್ಚಿಲ ಪರಿಸರಡು ಹಲವಾರು ಪದ್ಯನು ಪನೊಂದು ಇತ್ತೆ ಆ ದಾದನ ಆ ದೈವದ ಅಭಯನ ದಾದನ ಅಜ್ಜನ ಆ ಒಂಜಿ ಪದ್ಯನು ಪನ್ಪನಂಚಿನ ಆ ವ್ಯವಸ್ಥೆ ಎತ್ತದ ಐಕಾದ ಅರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಪ್ರೀತಿದ ಸ್ವಾಗತ ಮಲ್ತೊಂದು ಸುರುಕಾದ ಈ ಕಾರ್ಯಕ್ರಮಗೂ ಶುಭ ಸಂಶೇಷನ ಎಂಗಲ ರಾಮಚಂದ್ರ ಉಚ್ಚಿಲ ಬೇರೆ ಕೊರಡು ಬಂಡದ ಇರಡ ವಿನಮ್ರ ವಿನಂತಿಯನ್ನು ಮಲ್ತೊಂದಿಲ್ಲ. ಸೋಮನಾಥ ದೇವರನ್ನು ದುಂಬುದಿ ಒಂದು ಅಂಚನೆ ಅಡ್ಕ ಭಗವತಿ ಕ್ಷೇತ್ರದಲ್ಲ ಅಂಚನೆ ನಮ್ಮ ಊರ್ದ ದೈವ ದೇವರನ್ನು ದುಂಬುದಿ ಒಂದು ಇನ್ನು ತೃಪ್ತಿ ಉಚ್ಚಿಲು ಅಂದರೆ ಒಂಜಿ ಕಾರ್ಯಕ್ರಮನು ಉದಯ ಸಾಂಗ್ ಬಂದು ಒಂಜಿ ಕಾರ್ಯಕ್ರಮನು ಮಲ್ಪೆರ ಇನ್ನು ಆಯೋಜನೆ ಮಲ್ತೇರು ಅಂಚಾದ ಮೂರು ಇನ್ನು ಸುರುಕಾದ ಮಲ್ಪಡ್ದೆ ಕಾರ್ಯಕ್ರಮ ಮಲ್ಪಡು ಬಂದು ಅವ್ರ ಮನಸ್ಸದ ಸಂಕಲ್ಪ ಇತ್ತು. ಆ ಸಂಕಲ್ಪ ಪ್ರಕಾರ ಪ್ರತಿ ಒಂಜಿ ನಮ್ಮ ಸೋಮನಾಥ ದೇವರಲ್ಲ ಅಡ್ಕದಕ್ಕ ಭಗವತಿ ದೇವರಲ್ಲ ಬೊಕ ಅಂಚನೆ ಗ್ರಾಮದ ದೈವ ದೇವರಲ್ಲ ಇದ್ದದ್ದು ಅವ್ರನ್ನ ಈ ಮಲ್ತಿನ ಕಾರ್ಯವು ಯಶಸ್ವಿಯಾದ ನಡಪಾದ ಕೊರಡು ಬಂದು ಪ್ರತಿ ಇವರಲ್ಲಿ ಮಲ್ತದ್ದು ಅವ್ರನ್ನ ಈ ಕಾರ್ಯಕ್ರಮಕ್ಕೂ ದಾಲ ವಿಘ್ನ ಬರಂದೆ ಪೊರ್ಲುಡು ನಡಪಾದ ಕೊರದು ಆಶೀರ್ವಾದ ಮಲ್ಪಡು ಅನ್ನೋದು ಏನೊಂದಿಲ್ಲ ಎಲ್ಲ ದುಂಬುದಿ ಒಂದು ಈ ಒಂಜಿ ಕಾರ್ಯಕ್ರಮಗೂ ಅಭಯನ ಕೊರಿಯರು ಬಂದಲೆ ಈ ಒಂಜಿ ಕಾರ್ಯಕ್ರಮ ತೃಪ್ತಿ ಉಚ್ಚಿಲ ಬೇರೆ ಕೆಲವು ಸುಮಾರು ಪದ್ಯನು ಪನ್ನದಿದ್ದೀರಿ ಅರ್ನ ಒಂಜಿ ಆಶೆ ಇತ್ತನಿಗೆ ಕೊರಗಜ್ಜನ ಪದ್ಯ ಪನ್ನೋಡು ಪನ್ಪುನ ಪದ್ಯ ಪನ್ನದೇರು ಅಂಡ್ ಆರ್ನ ಯೋಗದ ಮುಖಾಂತರ ಆರ್ನ ಊರುಡೆ ಕೊರಗಜ್ಜನ ಕಟ್ಟೆ ಕೋಟೆಕಾರಡು ಆ ಒಂಜಿ ಪದ್ಯನು ಬಿಡುಗಡೆ ಮನ್ಪುನಂಚಿನ ಕಾರ್ಯಕ್ರಮ ಎತ್ತದು ಕೊಡ್ತಾ ಇದ್ದೀರಿ ಅಜ್ಜಿರು ನನಾತ್ರ ದುಂಬುಗು ಆರ್ನ ಆ ಒಂಜಿ ಕಾರ್ಯಕ್ರಮ ನನಾತ್ ಯಶಸ್ವಿ ಆಡು ಮನೊಂದು ಎಂಗಳೊಟ್ಟಿಗೆ ನವೀನ್ ಬೆಳ್ಳರ್ಚೇರು ಉಲ್ಲೇರು ಒಬ್ಬೇ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೂ ಬೆರಿ ಬಟ್ಟುದು ಎಂಗ್ಲಿಗೆ ಸಹಕಾರ ಕೊರ್ಪುನಂಚಿನ ಎನ್ನ ಆತ್ಮೀಯ ಮಿತ್ರರಾದುಲ್ಲೇರಾರು ಆರು ಈ ಕಾರ್ಯಕ್ರಮಕ್ಕೂ ಶುಭ ಸಂದೇಶನು ಇರು ಕೊರಡು ಪಂಡದು ಇರಡ ವಿನಮ್ರ ವಿನಂತಿನ ಮಲ್ತೊಂದಿಲ್ಲ. ಇನ್ನಿತ ದಿನ ಪಂಡ ಒಂಜಿ ಆ ತಿಂಗೊಲ್ದ ಒಂಜಿ ಶನಿವಾರದ ದಿನ ಆ ಶನಿವಾರದ ದಿನ ಬಯ್ಯಡ್ ಮಾತಿರ್ಲ ಮುಲ್ಪ ಈ ಅಜ್ಜನ ಎದುರು ಬರ್ತದೆ ಮಾತಿರ್ಲ ಒಂಜಿ ಎಡ್ಡ ರೀತಿಯಡ್ ಅಕಲ್ನಕಲ ಭಕ್ತಿಡ್ ಕೊರ್ಪುನಂಚಿತ್ತಿನ ಅಗಲ್ದ ಸೇವೆ ಐನ ಕೊರ್ಪುನಂಚಿತ್ತಿನ ಒಂಜಿ ಯೋಗ ಭಾಗ್ಯ ಮಾತ್ರೆಗಳ ನಂಗೆ ಬೈದಂಡು ಅಂಚನೆ ಇನ್ನಿತ ದಿನ ಆ ಶುಭ ಮುಹೂರ್ತಡು ನಮ್ಮ
ದಕ್ಷಿಣ ಕನ್ನಡದಾದ್ಯಂತ ಅತ್ತಂದೆ ಇಡೀ ಕರ್ನಾಟಕಡು ಒಂಜಿ ಪುದರ್ದೆತ್ತಿನಂಚಿತನ ಗಾನ ಕೋಗಿಲೆ ಪನ್ಪುನಂಚಿನ ಒಂಜಿ ಬಿರುದು ತಿಕ್ಕಿದಂಚಿನ ತೃಪ್ತಿ ಉಚ್ಚಿಲ್ ನಮ್ಮ ದುಂಬುಳ್ಳೇರು ಅರೆಗೆ ನಿಖಿಲ್ನ ಒಂಜಿ ಜೋರಾದ ಒಂಜಿ ಕೈ ಚಪ್ಪಾಳದ ಮುಖಾಂತರ ಅರೆಯನ್ನು ಸ್ವಾಗತ ಮಲ್ಪಟ್ಟು ಬಂದಕ್ಕೆ ಏನು ವೇದಾಯಕ ಪಂಡ ಅಂಚಿನ ಒಂಜಿ ಪ್ರತಿಭೆ ನಮ್ಮ ಊರುಡು ಇತ್ತಿನ ಒಂಜಿ ನಂಗೆ ಮಾತೆರೆಗಳ ಒಂಜಿ ಸೌಭಾಗ್ಯ ಅಂಚನೆ ಆರು ಇನಿ ಮಾತ್ರತ್ ಏತೋ ವಿಡಿಯೋ ಸಾಂಗ್ಲು ಯೂಟ್ಯೂಬ್ ನಿಕ್ಲು ತಗೊಂಡು ಪರ್ಲ ಸಾಧ್ಯತೆ ಉಂಡು ಅಂಚನೆ ಪ್ರದರ್ಶನಲ ಅಕ್ಲ ಗೀತೆ ರಸಮಂಜರಿ ಕಾರ್ಯಕ್ರಮಗಳ ನಿಕ್ಲ ಆರು ಪಂತಿನ ನಿಕ್ಲ ಮಾತೆರ್ಲ ತೋದುಪ್ಪರು ಅಂಜದುಪ್ಪನಾಗ ಆರು ಇನಿತ ದಿನ ಕೊರಗಜ್ಜನ ಒಂಜಿ ಆ ವಿಡಿಯೋ ಸಾಂಗನ್ನು ರಿಲೀಸ್ ಮಲ್ಪಡು ಪನ್ಪಿನಂಚಿತನ ಒಂಜಿ ಉದ್ದೇಶಡು ಏನನ್ನು ಇದು ಬರೋಡೆ ಬಂದು ಯಾನು ಇನ್ನಿನ ಮೂಡುಬಿದ್ರೆ ಹಿಡಿದು ಇನ್ನು ಇಡೆಮಟ್ಟ ಪಾರಂದು ಬೈದೆ ದಯ ಪಂಡ ಇದು ಬರೋಡೆ ಬಂತೇರು ಅಂಚದಪ್ಪನಾಗ ಆರ್ನ ಒಂಜಿ ಆ ಒಂಜಿ ಪ್ರತಿಭೆನ ಎಂಕ್ಲು ಮಾತೆರ್ಲ ಒಂಜಿ ಮೆಚ್ಚಿದ ಇನ್ನಿತ ದಿನ ಆ ಒಂಜಿ ವಿಡಿಯೋ ಸಾಂಗನ್ನು ರಿಲೀಸ್ ಮಲ್ಪನಂಚಿದನ ಒಂಜಿ ಆ ಅವಕಾಶ ಇನ್ನಿತ ದಿನ ಮಾತೆರೆಗಳ ತಿಕ್ಕದಂಡು ಅಂಚನೆ ನಿಕ್ಲ ತೂಪುನಂಚಿನ ಅವಕಾಶ ನಿಕ್ಲಿಗೆ ಮಾತೆರೆಗಳ ತಿಕ್ಕದಂಡು ಕೊರಗಜ್ಜೆ ದೈವ ಪಂಡ ಅವು ಸಾಮಾನ್ಯ ದೈವತ್ತು ಕೊರಗಜ್ಜೆ ದೈವದ ಬಗ್ಗೆ ಮಾತೆರ್ಲ ಟೀಕೆ ಟಿಪ್ಪಣಿಲು ಅವು ಉಪುನಂಚಿತನೆ ಆ ಧರ್ಮೇತರ ಇತ್ತನಂಚಿತನ ಮಾತೆರ್ಲ ಆ ಕೊರಗಜ್ಜ ದೈವನ ಏತು ಟೀಕೆ ಮಲ್ದಾರ ಐಕ ಫಲನ್ಲ ಪ್ರತಿಫಲನ್ಲ ಅಕಲ್ ಅನುಭವಿಸದಂಚಿತನ ಒಂಜಿ ಉದಾಹರಣೆನ ನಮ್ಮ ಮಾತೆರ್ಲ ತೂಂದ ಒಂಜಿ ಬಾಲ್ಯ ಆದ ಯೌವನಾವಸ್ಥೆಗೆ ಬರ್ತದ ಅಂಚನೆ ವೃದ್ಧಾವಸ್ಥೆಗೆ ಬರ್ತದೆ ಆ ಒಂದು ದೈವ ಆ ಒಂದು ನರಮಾಣಿ ದೈವವಾದ ಪರಿವರ್ತನೆ ಆಯ್ದಂಚಿತನ ಉದಾಹರಣೆ ಪಂಡ ಆ ಕೊರಗಜ್ಜ ದೈವ ಶೈವ ವಂಶಡು ಆ ಕೊರಗಜ್ಜೆಗೆ ಒಂಜಿ ಪ್ರಧಾನವಾಯಿನಂಚಿತನ ಒಂಜಿ ಆ ಪುದರುಂಡು ತುಳುನಾಡದ ಕಟ್ಟಡು ಆ ಕೊರಗಜ್ಜನ ಆ ಕೋಲುನ್ಲ ಪತೊನ್ನ ಕೋಲುನ್ಲ ಬೊಕ ತರೆಗ ದೀಪನಂಚಿತನ ಆ ಮುಟ್ಟಾಳೆಗಳ ಒಂಜಿ ಗೌರವ ಉಂಡು ಆಯ್ನು ಏತೋ ಜನ ಆಯ್ನು ಒಂಜಿ ಅಪಹಾಸ್ಯ ಮಲ್ತದ ನಮ್ಮ ತುಳುನಾಡದ ಒಂಜಿ ಆ ದೈವನ ಅಪಹಾಸ್ಯ ಮಲ್ಪನಂಚಿತನ ಒಂಜಿ ನಮ್ಮ ಐತೆ ತೂವೊಂದುಳ್ಳ ಐಕ್ ತಕ್ಕದ ಅಂಚಿನ ಬೆಲೆನ ಆ ಕೊರಗಜ್ಜ ಕೊಡ್ತೇರು ನನ್ನ ದುಂಬುಗಲ ಏರ್ಲ ಅಂಚಿತನ ಒಂಜಿ ಇಂದು ಮಲ್ಪಂದ ಲೆಕ್ಕ ಆ ಕೊರಗಜ್ಜ ಕಾಪುರ ಪನ್ಪುನಂಚಿತನ ಒಂಜಿ ಆ ಒಂಜಿ ಆ ಅಭಿಮಾನ ಎಂಕ್ಲಿಗೆ ಉಂಡು ಬಂದು ಎಂಕ್ಲೈತೆ ಆ ಕೊರಗಜ್ಜನ ನಟೋನ್ವ ಕೊರಗಜ್ಜ ಪಂಡ ಈ ನಮ್ಮ ತುಳುನಾಡು ಒಂಜಿ ಭಕ್ತಿ ಭಯಡ್ ಏರು ಪ್ರಾರ್ಥನೆ ಮಲ್ಪೇರ ಆ ಪ್ರಾರ್ಥನೆ ಮಲ್ತನಂಚಿಂತನ ಆ ಅಕಲ್ನ ಆ ಒಂಜಿ ಇಷ್ಟಾರ್ಥನು ಸಿದ್ಧಿ ಪಡ್ಪನಂಚಿನ ಯೋಗ ಮಾತೆರೆಗಳ ಉಂಡು ಅಂಚದುಪ್ಪನಾಗ ಇನ್ನಿತ ದಿನ ಎಡ್ಡೆ ದಿನ ಪಂಡ ಆ ಪೂತ ಅಲಂಕಾರ ಅಲ್ಪ ಮಲ್ತಂದುಳ್ಳ ಮುಲ್ಪ ಕೊರಗಜ್ಜನ ಆ ಒಂಜಿ ವಿಡಿಯೋ ಸಾಂಗ್ ರಿಲೀಸ್ ಆಯರುಂಡು ಆ ಮಾತೆರ್ಲ ತೂದು ಇಂದೇನು ಒಂಜಿ ಆ ಕೊರಗಜ್ಜನ ಆ ವಿಡಿಯೋ ಸಾಂಗ್ ತೋದು ಅಂಚನೆ ಯೂಟ್ಯೂಬ್ಲ ಐತೆ ನನ್ನ ಬರ್ರೆ ಉಂಡು ಆ ಯೂಟ್ಯೂಬ್ಲ ನಿಕ್ಲೆಗೆ ಆ ಕೊರಗಜ್ಜನ ವಿಡಿಯೋ ಸಾಂಗ್ ತೂವಳಿ ಕಾರ್ಯಕ್ರಮ ಪಂಡ ವೇದಿಕೆ ಆಪನಂಚಿನ ಕಾರ್ಯಕ್ರಮಗಳ ಈ ವಿಡಿಯೋ ಸಾಂಗ್ ರಿಲೀಸ್ ಆದ ಯೂಟ್ಯೂಬ್ ಬತ್ತದು ಯೂಟ್ಯೂಬ್ ತೂಪನಂಚಿತಲ ವ್ಯತ್ಯಾಸ ಉಂಡು ವೇದಿಕೆ ಅಂಡ ಹೊರಗೆ ಮಾತ್ರ ನಂಗೆ ತೂವಿರಿ ತಿಕ್ಕೊಂಡು ಯೂಟ್ಯೂಬ್ ಅಂಚತ್ತು ಯಾಪಲ ನಂಗೆ ತೂವಳಿ ಏತಲ ಬೆಂಡ ತೂವಳಿ ಏತಲ ವ್ಯೂಸ್ ರೈಟ್ ತಿಕ್ಕೊಂಡು ಅಂಚದಪ್ಪನಾಗ ಆ ಮಲ್ತಿನಂಚಿತನ ಈ ಒಂದು ವಿಡಿಯೋ ಸಾಂಗ್ ಮಲ್ಪೇರಿ ಆತ ಸುಲಭ ಇಜ್ಜಿ ಐದು ಏತ ಎಫರ್ಟ್ ಮಾಡೋಣ ಬಂದು ಎಂಕ್ಲೆಗ್ಲ ಗೊತ್ತುಂಡು ಆಂಡಲ ಐಕ್ ಆ ಒಂಜಿ ಅಚ್ಚುಕಟ್ಟಾದ ಒಂಜಿ 5 ನಿಮಿಷದ ಒಂಜಿ ವಿಡಿಯೋ ಸಾಂಗ್ ಮಲ್ಪೋಡ ಅಂಡ ಸಾಧಾರಣ ಒಂಜಿ 2-3 ದಿನ ಬೋಡಪ್ಪುಂಡು ಇಡೀ ಫುಲ್ಲು ಸಾಧಾರಣ ಒಂದು 72 ಗಂಟೆ ಬೋಡು ಸರಿ ಮಲ್ಪೋಡ ಅಂಡ ಆಯ್ತಾ ಪೂರ್ವ ತಯಾರಿ ಅಂಚದಪ್ಪನಾಗ ಐಕೆ ಏತ ಎಫರ್ಟ್ ಪಾಡ್ದು ಐನ ಮಲ್ತದೇರು ಬಂದು ಅಕ್ಲಿಗೆ ಗೊತ್ತುಂಡು ಅಂಚದಪ್ಪನಾಗ ಆ ವಿಡಿಯೋ ಸಾಂಗ್ ಮಾತೆರ್ಲ ಲೈಕ್ ಕೊರ್ಲೆ ಅಂಚನೆ ವಿಡಿಯೋ ಯೂಟ್ಯೂಬ್ಡು ಶೇರ್ ಕೊರ್ಲೆ ಅಂಚನೆ ವ್ಯೂಸ್ ಆಯ್ನಾತ್ ಜಾಸ್ತಿ ಆರಿಗೆ ತಿಕ್ಕಡು ಬಂದು ಯಾನ್ ಇನ್ನಿತ ದಿನ ಒಂಜಿ ಎಡ್ಡೆ ಒಂಜಿ ಅವಕಾಶ ಈ ಕ್ಷೇತ್ರಡು ಕೊಡ್ತೇನೆ ಈ ಮುಟ್ಟ ಆಡಳಿತ ಮಂಡಳಿ ಅಂಚನೆ ಇಂಚನೆ ಒಂಜಿ ವಿಡಿಯೋ ಸಾಂಗ್ ರಿಲೀಸ್ ಮಲ್ಪೇರೆ ಕಾರಣಕರ್ತರ ಅಂಚನೆ ಶವಿತ್ ಉಚ್ಚಿಲ್ ಅಂಚನೆ ತೃಪ್ತಿ ಉಚ್ಚಿಲ್ ಅಂಚನೆ ರಾಮಚಂದ್ರ ಉಚ್ಚಿಲ್ ಮೇರೆಗೆ ಅಂಚನೆ ಬಸ್ತಿ ನಮ್ಮ ಪ್ರವೀಣ್ ಬಸ್ತಿ ಮೇರೆ ಮಾತೆರ್ಲ ನಮ್ಮ ಆತ್ಮೀಯರು ಮಾತೆರೆಗಳ ಅವ್ವ ತಂದೆ ನಮ್ಮ ಪ್ರಸಾದ್ ಅಂಚನೆ ನಮ್ಮ ಮಾಲಿಂಗಣ್ಣೆ
ಅಂಚನೆ ಮಸ್ತ್ ಜನ ಉಳ್ಳೇರು ಏತ್ ಇಪ್ಪ ಪುದರ್ ಪನ್ನಿರೆ ಆಪುಜಿ ಅಂಚೆಲ್ಲ ಮಾತೆಲ್ಲ ಸಹಕಾರ ಬೋರ್ಡು ಇಂದಕ್ಕೆ ಮಾತೆಲ್ಲ ಇತ್ತದ ಇಂಚಿನ ಒಂಜಿನ ಕಾರ್ಯಕ್ರಮವನ್ನು ಎಡ್ಡೆ ರೀತಿಯ ನಡಪಾವಡು ಬಂದು ಯಾನು ಯಾನೊಂಜಿ ನಿಕ್ಲಡ ಒಂಜಿ ವಿನಂತಿ ಮನಂತಂದು ಎನ್ನ ರೆಡ್ಡ ಪಾತ್ರೆಗೆ ಪೂರ್ಣ ವಿರಾಮ ಮಲ್ತಂದು ಇದ್ದದ್ದು ಸುಲ್ಮಿನ ಸಣ್ಣ ಹೌದಿಲ್ಲ ಈ ಕಾರ್ಯಕ್ರಮಗೂ ಏನೊಂದಿಲ್ಲ ಐಟ್ ತೃಪ್ತಿ ಉಚ್ಚಿಲ್ ಬಂದು ಪಾಡ್ಲೆ ಆಯ್ರು ಅರೆನ್ನು ನಿಖಲ್ ಸಬ್ಸ್ಕ್ರೈಬಲ್ ಮಲ್ತದ್ದು ಲೈಕ್ ಮಲ್ತದ್ದು ಶೇರ್ ಮಲ್ಪಲೆ ಪ್ಲೀಸ್ ಇಂದು ಯಾನು ನಿಖಲ್ನ ಮಾತಾಡೊಂಜಿ ರಿಕ್ವೆಸ್ಟ್ ಕೇಳೊಂದಿಲ್ಲೆ ತೃಪ್ತಿ ಉಚ್ಚಿಲ್ ಖಾಲಿ ಆರ್ ಯೂಟ್ಯೂಬ್ ಚಾನಲ್ ಹತ್ತು ಆರ್ ಕನ್ನಡ ಸಾಂಗ್ ಪಂತೇರು ತುಳು ಸಾಂಗ್ ಪಂತೇರು ಬೊಕ ಯೂಟ್ಯೂಬ್ ಚಾನಲ್ ಆರ್ ಏತ್ ಸಾಂಗ್ ಪಂತೇರು ಏತ್ ವಿಡಿಯೋ ಮಲ್ತೇವೆ ಬೋರ್ ಆರ್ನ ಯೂಟ್ಯೂಬ್ ಚಾನಲ್ ಉಂಟು ಮಾತಿರ್ಲ ಲೈಕ್ ಶೇರ್ ಮಲ್ತದರಿಗೆ ಆಶೀರ್ವಾದ ಮಲ್ಪಡ ಬಂದು ಕೇಳೊಂದಿಲ್ಲೆ ಧನ್ಯವಾದ ಇವಂಜಿ ಕಾರ್ಯಕ್ರಮಗೂ ಎಂಕ್ಲೆಗೆ ಜಾಗದ ಮಲ್ತುಕೊಂಡು ನಂಚಿನ ಕೋಟೆಕಾರ ಅಜ್ಜನ ಕಟ್ಟದ ಅಧ್ಯಕ್ಷರ ಮಾಲಿಗಣ್ಣೆ ಬರ್ತದೆ ಮತ್ತು ಎಂಗ್ಲಾಡ್ದೆ ಸ್ಮರಣಿಕೆನ ಇರು ದೇತನೋಡು ಪಂಡದ ವಿನಮ್ರವಾದ ವಿನಂತಿನ ಮಲ್ತೊಂದಿಲ್ಲ ಇವಂಜಿ ಕಾರ್ಯಕ್ರಮಗೂ ನೃತ್ಯದ ಮುಖಾಂತರ ಈ ಪದ್ಯವನ್ನು ಪೊರ್ಲು ಮಲಿತ ಅದೇ ರೀತಿ ದಿಶಾ ಪೂಂಜಾ ಸೊಲ್ಮೆಲು ದುಮ್ಮುದ ನಿಖಲ್ನ ಆ ಒಂಜಿ ನೃತ್ಯ ನನಾತ್ ಹೆಚ್ಚಿನ ಅದೇ ರೀತಿ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ನಂಚಿನ ರಾಮಚಂದ್ರ ಉಚ್ಚಿಲ್ ಮೇರೆಗೆ ನವೀನ್ ಬಲಾಡ್ಚರ್ ಬೇರೆ ಸ್ಮರಣಿಕೆಯನ್ನು ಕೊಡದು ಅವರಿಗೆ ಪ್ರೀತಿದ ಸೊಲ್ಮೆನೆಯನ್ನು ಕೊರಡು ಪಡೆದ ವಿನಮ್ರವಾದ ವಿನಂತಿನ ಮಲ್ತೋದಲ್ಲ ಅದೇ ರೀತಿ ಈ ಕಾರ್ಯಕ್ರಮ ನೋಡಿಗೆ ಮುಖ್ಯ ಭಿನ್ನರಾಗಿ ನಂಚಿನ ನವೀನ್ ಬಲಾಡ್ಚರ್ಲೇರೆ ಅವರಿಗೆ ತೃಪ್ತಿ ಮೇರಿನ ಅಮ್ಮ ಯಶವಂತಿ ಉಚ್ಚಿಲ್ ಬೇರೆ ಬತ್ತದ ಸ್ಮರಣಿಕೆಯನ್ನು ಕೊರಡು ಪಡೆದಕ್ಕೆ ಏನೋದಲ್ಲ ಇಂಕಲ್ನ ಶಿಕ್ಷಕಿ ಆದಿದ್ದೇರು ದಯಮಾದ ಅರೆಗ್ಲ ಜೋರೈನ ತಾಟಿಬಟ್ಟೋಡು ಪ್ರಾಥಮಿಕ ವಿಭಾಗಡು ಶಿಕ್ಷಕಿ ಆದಿ ಇಂಗ್ಲಿಗೆ ಶಿಕ್ಷಣವನ್ನು ಕೊರ ನಂಚಿನ ಯಶವಂತಿ ಉಚ್ಚಿಲ್ ಮೇರೆ ನವೀನ್ ಬಲಾಡ್ಚರ್ ಬೇರೆಗೆ ಸ್ಮರಣಿಕೆಯನ್ನು ಕೊರದು ಅವರಿಗೆ ಸಲ್ಮಾನ ಸಂದಕ್ಕೆ ಸಬಿತ್ ಉಚ್ಚಿಲ್ ಮೇರೆಗೆ ತೃಪ್ತಿ ಮೇರೆ ಸ್ಮರಣಿಕೆಯನ್ನು ಕೊರದು ಅರಿನ ಅಭಿನಂದನೆ ಮಲ್ಪಡು ಪಂಡದು ಏನೊಂದು ಬತ್ತಿಂಚಿನ ಮಾತಾಡಲ ನನರ ವಿನಂತಿ ತೃಪ್ತಿ ಉಚ್ಚಿಲ ಮೇರಿನ ಆ ಒಂಜಿ ಪದ್ಯನು ಯೂಟ್ಯೂಬ್ ಚಾನಲ್ ನಿಖಲು ಲೈಕ್ ಕೊರ್ದು ಶೇರ್ ಮಲ್ಪಲೆ ಪಂಡದು ನಿಖಲ ವಿನಮ್ರವಾದ ವಿನಂತಿನ ಮಲ್ತದು ಅತಿಥಿ ಅಭ್ಯಾಗ ತರಡ ನಿಖಲು ಆ ಒಂಜಿ ಪದ್ಯನು ರಿಲೀಸ್ ಮಂತ ಕೊರಡು ಪಂಡದು ನಿಖಲ ಮಾತಾಡಲ ವಿನಮ್ರವಾದ ವಿನಂತಿನ ಮಲ್ತೊಂದುಲ್ಲ ಮನಸ್ಸಿಗೆ ಇನ್ನೊಂದು
ಮಾತನೆ ಪಂಡದೆ ನಿಖಲ್ನ ಆ ಒಂಜಿ ತಾಟಿದ ಪೊರ್ಲುಡು ಅರೆಗೆ ಪ್ರೋತ್ಸಾಹನ ಕೊರ್ಲೆ ಪಂಡದಕ್ಕೆ ಏನೊಂದು ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಾ ಕೊರಗಜ್ಜನ ಒಂದು ವಿಶೇಷವಾದ ವಿಡಿಯೋವನ್ನು ನನಗೆ ಒಂದು ಸಂಕಲ್ಪ ಇತ್ತು, ಆಸೆ ಇತ್ತು, ಕೊರಗಜ್ಜನ ವಿಡಿಯೋ ಮಾಡಬೇಕು, ಸಾಂಗ್ ಮಾಡಬೇಕು, ಅದನ್ನು ಇಲ್ಲೇ ರಿಲೀಸ್ ಮಾಡಬೇಕು ಅಂತ. ಸೊ ಅದಕ್ಕಾಗಿ ಆ ಕೊರಗಜ್ಜ ದೇವರಲ್ಲಿ ನಾನು ತುಂಬ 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 ನಾನು ಭಕ್ತಿಯಿಂದ ನಾನು ಕೇಳ್ಕೊಳ್ತಾ ಇದ್ದೇನೆ. ಅಜ್ಜ ತುಂಬ ಧನ್ಯವಾದಗಳು ಅಜ್ಜ, ನಿಮಗೆ ನಿಮ್ಮ ಆಶೀರ್ವಾದ ನನ್ನ ಮೇಲೆ ಹಾಗೆ ಇಲ್ಲಿ ಬಂದಂತಹ ಎಲ್ಲರ ಮೇಲೂ, ತುಳುನಾಡಿನ ಜನರು ಯಾರೆಲ್ಲ ನಿಮ್ಮನ್ನು ಭಕ್ತಿಯಿಂದ ಬರ್ತಾರ ನಿಮ್ಮ ಹತ್ರಕ್ಕೆ, ಅವರಿಗೆಲ್ಲ ನಿಮ್ಮ ಆಶೀರ್ವಾದ ಇರಲಿ ಅಂತ ನಾನು ಈ ಮೂಲಕ ನಾನು ಕೇಳಿಕೊಳ್ತಾ ಇದ್ದೇನೆ. ಹಾಗೆ ನಿರೂಪಣೆಯನ್ನು ಮಾಡಿದಂತಹ ಪ್ರವೀಣ್ ಬಸ್ಸಿ ಇವರಿಗೆ ನನ್ನ ತುಂಬು ಹೃದಯದ ಧನ್ಯವಾದಗಳು. ಅವರಿಗೆ ಒಂದು ಸ್ಮರಣಿಕೆಯನ್ನು ಶ್ರೀ ನವೀನ್ ಬಲ್ಚಪಾಡರು ನೀಡಬೇಕಾಗಿ ವಿನಂತಿ. ಧನ್ಯವಾದಗಳು. ಹಾಗೆಯೇ ಹೊಸಕುರಲ್ ಇವತ್ತಿನ ವಿಡಿಯೋ ಕವರೇಜ್ ಮಾಡಿದ್ದಾರೆ, ಹಾಗೆ ನ್ಯೂಸ್ ಕವರೇಜ್ ಕೂಡ ಮಾಡಿದ್ದಾರೆ. ಬಂದಂತಹ ಹೊಸಕುರಲ್ ಇವರಿಗೆ ಶವಿತ್ ಉಚಿಲ್ ಇವರು ಸ್ಮರಣಿಕೆ ನೀಡಬೇಕಾಗಿ ಕೇಳ್ಕೊಳ್ತಾ ಇದ್ದಾನೆ. ಧನ್ಯವಾದಗಳು. ಯೂಟ್ಯೂಬಲ್ಲಿ ಈಗಲೇ ರಿಲೀಸ್ ಆಗ್ತಾ ಇದೆ ನೋಡಿ, ತೃಪ್ತಿ ಉಚಿಲ್ ಯೂಟ್ಯೂಬ್ ಚಾನಲಲ್ಲಿ TRIPTHIUCHIL ತೃಪ್ತಿ ಉಚಿಲ್ ಯೂಟ್ಯೂಬ್ ಚಾನಲಲ್ಲಿ ರಿಲೀಸ್ ಆಗ್ತಾ ಇದೆ. ಆದಷ್ಟು ಶೇರ್ ಮಾಡಿ, ಕಮೆಂಟ್ ಮಾಡಿ, ಹಾಗೆ ನಮಗೆ ಪ್ರೋತ್ಸಾಹ ಮಾಡಬೇಕಾಗಿ ಈ ಮೂಲಕ ನಿಮ್ಮೆಲ್ಲರಲ್ಲಿ ನಾನು ಇಲ್ಲಿಯವಳೆ ಉಚ್ಚಿಲದವಳ ಹಾಗೆ ನಿಮ್ಮೆಲ್ಲರಲ್ಲಿ ನಾನು ಕಳಕಳಿಯಿಂದ ಬೇಡಿಕೊಳ್ತಾ ಇದ್ದೇನೆ. ಎಲ್ಲರಿಗೂ, ನಮ್ಮ ಟೀಮ್ ಎಲ್ಲರಿಗೂ ನಿಮ್ಮ ಪ್ರೋತ್ಸಾಹ ಇರಲಿ, ಆ ಕೊರಗಜ್ಜನ ಆಶೀರ್ವಾದ ನಮ್ಮೆಲ್ಲರ ಮೇಲೆ ಸದಾ ಇರಲಿ ಅಂತ ನಾನು ಕೇಳ್ಕೊಳ್ತಾ ಇದ್ದೇನೆ. ಧನ್ಯವಾದಗಳು. ಚಿಲಂಬಿರ ಆಲ್ಬಮ್ ಸಾಂಗ್ಸ್ ರಿಲೀಸ್ ಆಂಡದೆ ಮಂತದೆ ಮಾತಿರ್ಲ ಆ ಒಂಜಿ ಅಜ್ಜನ ಆಲ್ಬಮ್ ಸಾಂಗ್ಸ್ ನಿಖಲು ಲೈಕ್ ಮಂತದ್ದು ಶೇರ್ ಮಾಡ್ಕೊಂಡು ಬಂದದ್ದು ನಿಖಲು ಮಾತಾಡಲ್ಲ ವಿನಮ್ರವಾದ ವಿನಂತಿ ಮಲ್ತೊಂದು ಕಾರ್ಯಕ್ರಮಕ್ಕೂ ಸ್ಥಳಾವಕಾಶ ಮಲ್ತುಕೊಂಡು ನಂಚಿನ ಕೊರಗಜ್ಜ ಕ್ಷೇತ್ರದ ಮಾತ ಆಡಳಿತ ಮಂಡಲದ ಸರ್ವ ಪದಾಧಿಕಾರಿಗಳಿಗೆ ಸುಲ್ಮೆನೆ ಸಂದ ಒಂದು ಬತ್ತಿಂಚಿನ ಮಾತ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಲ್ತ ನಂಚಿನ ಮಾತ ಭಗವದ್ಭಕ್ತ ಬಾಂಧವರಿಗೆ ಸೋಲೈತದ ಸುಲ್ಮೆನೆ ಸಂದ ಒಂದು ಕಾರ್ಯಕ್ರಮವನ್ನು ಇಡೆಗೆ ಮುಗಿತೊಂದಲ್ಲ. ಧನ್ಯವಾದ. Mm-hmm.
ಇವತ್ತಿನ ಒಂದು ಶುಭ ಗಳಿಗೆಯಲ್ಲಿ ಶುಭ ದಿನದಲ್ಲಿ ಒಂದು ಕೊರಗಜ್ಜನ ವಿಡಿಯೋ ಸಾಂಗನ್ನು ಈಗಾಗಲೇ ನಾವು ರಿಲೀಸ್ ಮಾಡಿದ್ದೇವೆ ಕೋಟೆಕಾರು ಕೊರಗಜ್ಜನ ಕಟ್ಟೆಯಲ್ಲಿ. ಈ ಶುಭ ಸಮಾರಂಭದಲ್ಲಿ ನಾನು ಈ ನಮ್ಮ ಟೀಮ್ಗೆ ನಾನು ತುಂಬ ಧನ್ಯವಾದಗಳನ್ನು ಹೇಳಲೇಬೇಕು. ಅದರಲ್ಲಿ ಸಹಕರಿಸಿದವರು ಮೊದಲನೇದಾಗಿ ಮ್ಯೂಸಿಕ್ ಮಾಡಿದವರು, ಸಂಗೀತ ಸಂಯೋಜನೆಯನ್ನು ಮಾಡಿದವರು ಸತ್ಯ ಆಯಿಲ್ ಅಂತ. ಹಾಗೆಯೇ ಅದ್ಭುತವಾದ ಸಾಹಿತ್ಯವನ್ನು ಬರೆದಿದ್ದಾರೆ KP ನಾಭ ಆಯಿಲ್. ಹಾಗೆಯೇ ಇವರಿಬ್ಬರು ಆರ್ಟಿಸ್ಟ್ ಡಾನ್ಸರ್ಸ್ ಆಗಿ ಅದರಲ್ಲಿ ವಿಶೇಷವಾದ ಅಭಿನಯವನ್ನು ಕೂಡ ಮಾಡಿದ್ದಾರೆ. ಇವರು ಹೇಳಬೇಕು ಅಂತ ಹೇಳಿದ್ರೆ ಇವರು ಇಬ್ಬರು ನನ್ನ ಸ್ಟೂಡೆಂಟ್ಸ್, AJ ಇನ್ಸ್ಟಿಟ್ಯೂಟ್ ಆಫ್ ಮೆಡಿಕಲ್ ಕಾಲೇಜ್ನಲ್ಲಿ ನನ್ನ ಸ್ಟೂಡೆಂಟ್ಸ್. ಹಾಗೆ ತುಂಬಾ ಸಹಕರಿಸಿದ್ದಾರೆ. ನಾನು ಹೇಳಿದ ಕೂಡಲೇ ಅವರು ಒಪ್ಪಿದ್ರು. ಸೊ ಅದಕ್ಕಾಗಿ ಅವರಿಗೆ ಕೂಡ ಧನ್ಯವಾದಗಳನ್ನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಹಾಗೆಯೇ ಅದ್ಭುತವಾದ ಕ್ಯಾಮರಾವನ್ನು ವಿಡಿಯೋಗ್ರಫಿಯನ್ನು ಮಾಡಿದ್ದಾರೆ ಕಿರಣ್ ಪೂಜಾರಿ ಕುಂಪಳ ಇವರು. ಹಾಗೆಯೇ ವಿಡಿಯೋ ಎಡಿಟಿಂಗ್ ಮಾಡಿದ್ದಾರೆ M ಹ್ಯಾರಿಸ್ ಅವರು, ಕಾನ್ಸೆಪ್ಟ್ ಮೀಡಿಯಾದವರು. ಸೊ ಇವರೆಲ್ಲರ ಸಹಕಾರ ನಮ್ಮ ಮೇಲಿದೆ. ಹಾಗೆಯೇ ಕೊರಗಜ್ಜನ ಆಶೀರ್ವಾದದಿಂದ ನನಗೆ ಒಂದು ಈ ವಿಡಿಯೋ ಸಾಂಗನ್ನು ನಾನು ಸಿಂಗ್ ಮಾಡಿ ಪ್ರೊಡಕ್ಷನ್ ಮಾಡಿ ಡೈರೆಕ್ಷನ್ ಮಾಡಿದ್ದೇನೆ. ಹಾಗೆ ಈ ಸುಸಂದರ್ಭದಲ್ಲಿ ನಾನು ಈ ಕೊರಗಜ್ಜನ ಆಶೀರ್ವಾದದಿಂದ ನಾನು ಈ ಒಂದು ವಿಡಿಯೋ ಸಾಂಗನ್ನು ಇಲ್ಲಿ ರಿಲೀಸ್ ಮಾಡುವಂತಾಯಿತು ಅಂತ ನಾನು ಹೇಳೋಕ್ಕೆ ಇಷ್ಟಪಡ್ತೇನೆ. ಹಾಗೆಯೇ ಇಲ್ಲಿಯ ಕೊರಗಜ್ಜ ಭಕ್ತವೃಂದದವರಾದಂತಹ ಶ್ರೀ ಮಹಾಲಿಂಗ ಇವರಿಗೆ ನನ್ನ ತುಂಬು ಹೃದಯದ ಧನ್ಯವಾದಗಳು ಈ ಸ್ಥಳಾವಕಾಶವನ್ನು ಕೊಟ್ಟಿದ್ದಕ್ಕಾಗಿ. ಹಾಗೆಯೇ ಶವಿತ್ ಉಚ್ಚಿಲ್ ಇವರಿದ್ದಾರೆ, ಇವರಿಗೂ ಕೂಡ ಇವರು ತುಂಬ ನಮಗೆ ಸಂಪೂರ್ಣ ಸಹಕಾರವನ್ನು ಕೊಟ್ಟಿದ್ದವರು ಇವರು. ಹಾಗೆಯೇ ಈ ಕ್ಷೇತ್ರದ ಎಲ್ಲ ಆಡಳಿತ ಮಂಡಳಿಯವರಿಗೆ ಎಲ್ಲರಿಗೂ ನನ್ನ ತುಂಬು ಹೃದಯದ ಧನ್ಯವಾದಗಳನ್ನು ಹೇಳೋಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಧನ್ಯವಾದಗಳು.